ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 21/2/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಜ್ಞಾನದ ಕಡ್ಗೊಡು ಯೋಗದ ಹರಿತೊಪ್ಪಡಾಪುಡು ಅಪಗನ ವಿಜಯಾಪುಡು. ಜ್ಞಾನುಡು ಯೋಗದ ಹರಿತೆತ್ತಂಡ ಅವಶ್ಯವಾದ ಈತ ಪ್ರಭಾವ ಬೂರುಂಡು. ಪ್ರಶ್ನೆ: ನಿಕುಲು ಖುದಾನ ಪಂಡ ಭಗವಂತನ ಸಂದೇಶಕರಾದುಲ್ಲರು ನಿಕುಲು ಇಡೀ ಪ್ರಪಂಚಗೂ ಆ ಸಂದೇಶವನ್ನು ಕೊರಡಾಪುಂಡು. ಉತ್ತರ: ಇಡೀ ಪ್ರಪಂಚಕ್ಕೂ ಸಂದೇಶವನ್ನು ಕೊರಲೆ ಖುದಾ ತೆರಿಪದೇರು ನಿಕುಲು ಮಾತೆರ್ಲ ನಿಕ್ಲೇನ ಆತ್ಮ ಬಂದು ತೆರಿಲೆ ದೇಹಾಭಿಮಾನವನ್ನು ಬುಡ್ಲೆ ಬಾಬಾಯ್ನ ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಅಪಗ ನಿಕಲ್ನ ತರೆತ ಮಿತ್ತುಪ್ಪುನ ಪಾಪದ ಪುದೆ ಜತದು ಬೋಪುಂಡು. ಒರಿ ಬಾಬನ ನೆನಪುಡ್ದೆ ನಿಕಲು ಪಾವನಾದು ಬಿಡ್ಪಾರು ಅಂತರ್ಮುಖಿಯಾದ ಜೋಕುಲೆ ಮಾತೆರಗ್ಲ ಈ ಸಂದೇಶವನ್ನು ಕೊರ್ಪೇರು. ಓಂ ಶಾಂತಿ. ಬಾಬಾ ತೆರಿಪದೇರು ಓವುಯ ಮನುಷ್ಯ ಮಾತ್ರ ಇರಲ ಪಂಡ ದೈವಿ ಗುಣ ಅಂತ ತಿಂಡಲ ಆದುಪ್ಪು ಅಸುರಿ ಗುಣ ಅಂತಿರಲ ಆದುಪ್ಪು ಅಂಡ ಅಕ್ಲೇನು ಭಗವಂತೆ ಬಂದ ಪಣಿಯರ ಸಾಧ್ಯಜ್ಜಿ ಇನ್ನೇನಂತೂ ಜೋಕುಲು ತಿರಿಯೊಂದೇರು. ದೈವಿ ಗುಣವಂತಿರು ಸತ್ಯಗೊಟ್ಟುಪ್ಪೇರು, ಅಸುರಿ ಗುಣವತ್ತಿನಕಲು ಕಲಿಯುಗೊಟ್ಟುಲ್ಲೇರು. ಆಯ್ನೆಡ್ದವರ ಬಾಬಾ ಈ ಬರವಣಿಗೆಯನ್ನು ಬರೆಪದೇರು. ದೈವಿ ಗುಣವಂತರಾದಿತ್ತರ ಅತ್ತಂಡ ಅಸುರಿ ಗುಣವಂತರಾದುಲ್ಲರ, ಸತ್ಯಯುಗಿ ಆದುಲ್ಲರ ಅತ್ತು ಕಲಿಯುಗ ಆದುಲ್ಲರೋ. ಈ ಪಾತ್ರನು ಮಸ್ತ್ ವಿರಳ ಮನುಷ್ಯರೇ ತೆರೆಯೊಂದೇರು. ನಿಕುಲು ಏನಿದ ಚಿತ್ರದ ಬಗ್ಗೆ ಮಸ್ತ್ ಎಡ್ಡೆ ತೆರಿಪವಲಿ. ನಿಕಲ್ನ ಜ್ಞಾನದ ಬಾಣಲು ಮಸ್ತ್ ಎಡ್ಡೆಂಡು ಅಂಡ ಐಟ್ ಹರಿತ ಬೋಡು ಎಂಚ ಕಡ್ಗೊಡು ಹರಿತ ಉಪ್ಪುಂಡು ಪರ್ತೆ ಉಪ್ಪುಂಡು. ಕೆಲವರು ಮಸ್ತ್ ತೀಕ್ಷ್ಣ ಪರ್ತೆ ಎತ್ತಿನ ಕತ್ತಿನ ಪಡೆದುಪ್ಪೇರು. ಎಂಚ ಗುರು ಗೋವಿಂದನ ಸಿಂಹನ ಕಡುಗ ವಿದೇಶಕ್ಕೆ ಪೋಂಡು ಆ ಕಡುಗುನು ಪತ್ತೊಂದು ಪರಿಕ್ರಮಣ ಮಲ್ಪೇರು ಮಸ್ತ್ ಸ್ವಚ್ಛವಾದ ದೀಪೇರು. ಕೆಲವೊಂಜಿ 2 ಪೈಸದ ಕಡುಗಲ ಉಪ್ಪುಂಡು ಒಯ್ಟ್ ಹರಿತ ಉಪ್ಪುಂಡು ಪಂಡ ಅವು ಮಸ್ತ್ ತೀಕ್ಷ್ಣವಾದ ಉಪ್ಪುಂಡು ಐತ ಬೆಲೆ ಹೆಚ್ಚಾದ ಉಪ್ಪುಂಡು. ಜೋಕ್ಲೆಟ್ಲ ಅಂಚೆನೆ ಕೆಲವೆರಡ ಮಸ್ತ್ ಜ್ಞಾನ ಉಂಡಾಂಡ ಯೋಗದ ಹರಿತ ಕಡಿಮೆ ಉಂಡು. ಏರು ಬಂಧನಡುಲ್ಲೆರೋ ಬಡವರುಲ್ಲೆರೋ ಅಕುಲು ಬಾಬನು ಸಹ ಮಸ್ತ್ ನೆನಪು ಮಲ್ಪೇರು. ಭಲೆ ಅಕ್ಲೆಡ ಜ್ಞಾನ ಕಡಿಮೆ ಉಂಡು ಆಂಡ ಯೋಗದ ಹರಿತ ಮಸ್ತ್ ಉಂಡು. ಅಕುಲು ತಮೋ ಪ್ರಧಾನ ಇರ್ದ ಸತೋ ಪ್ರಧಾನ ಒಂದುಲ್ಲೇರು. ಎಂಚ ಅರ್ಜುನ ಬೇಡನ ಪಂಡ ಏಕಲವ್ಯನ ಉದಾಹರಣೆಯನ್ನು ತೋಜ್ಪವೇರು. ಬೇಡೆ ಬಾನ ಹಾಕುನೆಟ್ಟು ಅರ್ಜುನ ಇರ್ದಲ ದುಂಬು ಪೊಯೆ ಮುಲ್ಪ ಅರ್ಜುನ ಪಂಡ ಏರು ಇಲ್ಲಲುಪ್ಪೇರು. ಅಕುಲು ನಿತ್ಯಲ ಜ್ಞಾನನು ಕೇನ್ವೆರೋ ಅಕುಲು ಅಕ್ಲಿರ್ದಲ ಪಿದೈಗ್ ಉಪ್ಪುನಕುಲು ದುಂಬು ಪೋದು ಬಿಡುಪೇರು. ಏರಡ ಜ್ಞಾನದ ಹರಿತ ಉಪ್ಪುಂಡು ಅಕಲ ಎದುರುಡು ಮಕ್ಕಳು ತರೆ ಬಗ್ಗೋಡಾಪುಂಡು. ಇಂದಿನ ನಾಟಕದ ಪೂರ್ವ ನಿಶ್ಚಿತ ಬಂದು ಪನ್ನಡಾಪುಂಡು. ಏರಾಂಡಲ ಅನ್ನುತ್ತಿರ್ನ ಎರಡ ದಿವಾಲಿ ಎರಡ ಹಣತ ಮಿತ್ತು ಕೈನು ದೀಪೇರು. ಜ್ಞಾನದ ಜೊತೆಗೆ ಜ್ಞಾನದ ಹರಿತಲ ಅವಶ್ಯವಾದ ಪೊಡು. ಈ ಹರಿತ ಇಜ್ಜಿ ಪಂಡಿತ್ತಂಡ ಅಕಲು ಅರ್ಧ ಜ್ಞಾನಿಲು ಪಂದರ್ಥ ಜೋಕುಲ್ಲ ಅನುಭವ ಮಲ್ಪೇರು. ಕೆಲವರಿಗೆ ಪತಿದ ಕೆಲವೆರಡ ಪ್ರೀತಿ ಉಪ್ಪುಂಡು. ಜ್ಞಾನೋಡು ಮಸ್ತ್ ದುಂಬುಪ್ಪೇರು ಅಂಡ ಉಲೈಗೆ ಜಂಜಾಟ ಉಪ್ಪುಂಡು. ಮುಲ್ಪಂತು ಮಸ್ತ್ ಸಾಧಾರಣವಾದ ಉಪ್ಪುಡು. ಮಾತೆರಳ ತೂವೊಂದಿತ್ತಂಡಲ ಸಹ ತೂವಂದೇಲಕ ಉಪ್ಪುಡು. ಓರಿ ಬಾಬನೊಟ್ಟಿಗೆ ಪ್ರೀತಿ ಉಪ್ಪುಡು. ಆಯ್ನಿಡ್ದವರನೆ ಗಾಯನ ಉಂಡು. ಕೈ ಕೆಲಸ ಮಲ್ಪಡು ಬುದ್ಧಿ ಬಾಬನು ನೆನಪು ಮಲ್ಪಡು. ಆ ಪೀಸಿಡು ಕೆಲಸ ಮಲ್ತೊಂದಿತ್ತಂಡಲ ಸಹ ಬುದ್ಧಿಡು ನೆನಪು ಉಪ್ಪಡು. ಎನ ಆತ್ಮ ಅದುಲ್ಲೆ ಬಾಬಾ ಆದೇಶ ಕೊರೊಂದುಲ್ಲೇರು ಎನನು ನೆನಪು ಮಲ್ತೊಂದುಪ್ಪುಲೆ. ಭಕ್ತಿ ಮಾರ್ಗುಡ್ಲ ಸಹ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ವಾಂಡಲ ಇಷ್ಟ ದೇವತೆಯನ್ನು ನೆನಪು ಮಲ್ತೊಂದುಪ್ಪೇರು. ಅವಂತೂ ಕೇವಲ ಕಳ್ಳದ ಪ್ರತಿಮೆಯಾದುಂಡು ಐಟ್ ಆತ್ಮ ಅಂತೂ ಇಜ್ಜತ್ತೆ. ಲಕ್ಷ್ಮೀನಾರಾಯಣರನ್ನು ಪೂಜೆ ಮಲ್ಪೊಡಾಪುಣ ಅಂಡ ಅವು ಸಹ ಕಳ್ಳದ ಮೂರ್ತಿಯಾದುಂಡು ಪನ್ಲೆ ಮೊಕುಲ್ನ ಆತ್ಮ ಒಲ್ಪೊಂಡು. ಇತ್ತೆ ನಿಕುಲು ತೆರಿವರು ಅವಶ್ಯವಾದ ಒವ್ವಾಂಡಲೊಂಚಿ ನಾಮರೂಪಡುಲ್ಲೇರು. ಇತ್ತೆ ನಿಕುಲು ಕೂಡ ಯೋಗ ಬಲೊಡ್ದು ಪಾವನ ದೇವಿ ದೇವತೆ ಒಂದುಲ್ಲರು. ಗುರಿ ಉದ್ದೇಶ ಉಂಡತ್ತೆ. ರಡ್ಡನೆದ ಪಾತ್ರನು ಬಾಬಾ ತೆರಿಪೇರು. ಜ್ಞಾನ ಸಾಗರ ಬೊಕ್ಕ ಜ್ಞಾನ ಗಂಗೇರಿ ಪುರುಷೋತ್ತಮ ಸಂಗಮಡೆ ಒಪ್ಪೇರು. ಕೇವಲ ಇಂದು ಒಂಜೆ ಸಮಯ ಉಪ್ಪೇರು. ಜ್ಞಾನ ಸಾಗರ ಕಲ್ಪದ ಈ ಪುರುಷೋತ್ತಮ ಸಂಗಮಡೆ ಬರ್ಪೇರು. ಜ್ಞಾನ ಸಾಗರ ನಿರಾಕಾರ ಪರಂಪಿತ ಪರಮಾತ್ಮ ಶಿವನೇ ಅದುಲ್ಲೇರು. ಅರೆಗೆ ಪಾತೆರ ಶರೀರ ಅವಶ್ಯವಾದ ಬೋಡು. ಮುಲ್ಪ ನೀರದ ಒವ್ವೆ ಪಾತೆರೆ ಜೀತ ನಿಕ್ಲೆಗೆ ಜ್ಞಾನ ತಿಕ್ಕುನನೆ ಸಂಗಮೆ ಕೊಟ್ಟು ಒರಿನ ಮಾತೆರ್ನಲ ಕೈತಲು ಭಕ್ತಿ ಉಂಡು. ಭಕ್ತಿ ಮಾರ್ಗದಕ್ಕೂ ನೀರನ್ನು ಸಹ ಪೂಜೆ ಮಲ್ಪೇರು. ಪತಿತ ಪಾವನ ಒರಿಯ ಬಾಬಾ ದುಲ್ಲೇರು. ಆರು ಬರ್ಪುನ್ಲ ಒಂಜೇ ಸರಿ ಏಪ ಭರತ್ ಪ್ರಪಂಚವನ್ನು ಪರಿವರ್ತನೆ ಮಲ್ಪಡಾಪುಂಡು. ಇತ್ತ ಇಂದನು ಬೇತಕ್ಲಿಗೆ ತೆರಿಪೋಡಾಪುಂಡು. ಯುಕ್ತಿ ಬೋಡಾಪುಂಡು. ಏಕಾಂತೋಡು ವಿಚಾರ ಸಾಗರ ಮಂಥನ ಮಲ್ಪಡಾಪುಂಡು. ಈ ರೀತಿ ಪಾತೆರನ್ನು ಬರೆಯೋಡು. ಆಯ್ನೆಡ್ದವರ ಮನುಷ್ಯರು ಜ್ಞಾನ ಸಾಗರ ಪರಂಪಿತ ಪರಮಾತ್ಮ ಶಿವ ಒರಿಯ ಅದುಲ್ಲೇರು ಪಂದು ತೆರೆಯೋಡು. ಆರು ಏಪ ಬರ್ಪೇರು ಅಪಗ ಆರ್ನ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯರ ಅಪೇರು. ಆರೆ ಜ್ಞಾನದ ಧಾರಣೆ ಮಲ್ಪುನ ಅಕುಲೆ ಜ್ಞಾನದ ಧಾರಣೆ ಮಲ್ಪುನ ಜ್ಞಾನ ಗಂಗೆಯರಾದುಪ್ಪೇರು. ಮಸ್ತ್ ಜ್ಞಾನ ಗಂಗೆಯರುಲ್ಲೇರು. ಜ್ಞಾನವನ್ನು ತೆರಿಪೊಂದೆ ಉಪ್ಪೇರು. ಅಕುಲೆ ಸದ್ಗತಿ ಕೊರ್ರ ಸಾಧ್ಯ. ನೀರುಡು ಮೀಪು ನೇರ್ದವರ ಪಾವನೆಯರ ಸಾಧ್ಯ ಇಜ್ಜಿ. ಜ್ಞಾನ ಒಪ್ಪುನಿ ಸಂಗಮೆಗೊಟ್ಟು ಇಂದೇನು ತೆರಿಪೆಯರ ಯುಕ್ತಿ ಬೋಡು. ಮಸ್ತ್ ಅಂತರ್ಮುಖತೆಲ ಬೋಡು. ಶರೀರದ ಪರಿವೆನು ಬುರ್ದು ನಿಕ್ಲಿನ ಆತ್ಮ ಪಂದು ತೆರೆಯೋಡು.
ಎಂಕ್ಲು ಪುರುಷಾರ್ಥಿ ಆದುಲ್ಲ ಪಂದು ಪನ್ಪೇರು ನೆನಪು ಮಲ್ತೊಂದು ಏಪ ಪಾಪುಲು ಭಸ್ಮ ಅದು ಬಿಡ್ಕೊಂಡು ಅಪಗ ಲಡೈಪು ಶುರು ಅದು ಬಿಡ್ಕೊಂಡು ಆತು ಕೊರ್ತುಗು ಮಾತೆರೆಗಳ ಸಂದೇಶ ತೆಗೆದು ಬಿಡ್ಕೊಂಡು ಸಂದೇಶ ಅತ್ತನ ಮೆಸೇಜ್ ಶಿವಬಾಬನೆ ಕೊರ್ಪೇರು ಖುದಾಗ ಸಂದೇಶ ವಾಹಕ ಪಂದುಲ ಪನ್ಪೇರು ನಿಕುಲು ಮಾತೆರೆಗಳ ಈ ಸಂದೇಶವನ್ನು ಮುಟ್ಟವರು ನಿಕ್ಲಿನ ಆತ್ಮ ಪಂದು ತೇರಿದು ಪರಮಪಿತ ಪರಮಾತ್ಮನ ಜೊತೆ ಯೋಗೊಂದಿಲೆ ಅಪಗ ನಿಕ್ಲಿನ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮಾದು ಬಿಡ್ಕೊಂಡು ಪಂದು ಬಾಬಾ ಪನ್ಪೇರು ಇದೇನು ಬಾಬಾ ಬ್ರಹ್ಮನ ಮುಖೊಡ್ದು ಪಂಡ ಬ್ರಹ್ಮನ ಮುಖಾಂತರ ತೆರಿಪೇರು ಅನ್ನ ನೀರದ ಗಂಗೆದ ಅಲ ತೆರಿಪೌಂಡು ಬೇಹದ್ದದ ಬಾಬಾ ಬೇಹದ್ದದ ಜೋಕ್ಲಿಗೆ ತೆರಿಪೇರು ನಿಕುಲು ಸತ್ಯಗೊಟ್ಟು ಏತೊಂಜಿ ಸುಖಿ ಸಂಪತ್ತಿವಂತ ಆದಿತ್ತಾರೆ ಇತ್ತೆ ದುಃಖಿ ಕಂಗಾಲಾದ ಬಿಡ್ತಾರೆ ಇಂದು ಬೇಹದ್ದದ ಪಾತೆರ ಆದುಂಡು ಬಾಕಿ ಈ ಚಿತ್ರ ಇಂಚಿನ ಮಾತಲ ಭಕ್ತಿ ಮಾರ್ಗದ ಆದುಂಡು ಈ ಭಕ್ತಿ ಮಾರ್ಗದ ಸಾಮಗ್ರಿಲು ಸಹ ತಯಾರಾದು ಕೊಡಾಪುಂಡು ಶಾಸ್ತ್ರವನ್ನು ಓದು ನಾವು ಪೂಜೆ ಮಲ್ಪ ನಾವು ಭಕ್ತಿ ಮಾರ್ಗವಾದುಂಡತ್ತೆ ಯಾನ ಶಾಸ್ತ್ರ ಇಂಚಿನೇನು ಓದೊಂದುಲ್ಲೇನೆ ಏನಂತೂ ನಿಕುಲು ಪತಿ ತೆರೆನು ಪಾವನಾದ ಮಲ್ಪೆರ ಜ್ಞಾನವನ್ನು ತೆರಿಪವೆ ನಿಕ್ಲಿನ ಆತ್ಮ ಬಂದ ತೆರಿಲೆ ಅಪಗ ಆತ್ಮವಕ್ಕ ಶರೀರ ಅಡ್ಡಲ ಪತಿತಾದುಂಡು ಇತ್ತೆ ಬಾಬನ ನೆನಪು ಮಲ್ತರಡ ಈ ದೇವತೆ ಆದು ಬಿಡ್ಪಾರು ದೇಹದ ಮಾತ ಸಂಬಂಧದ್ದು ಮಮತ್ವನು ದೆಪ್ಪುಲೆ ಎಂಚ ಪನ್ಪೆರು ಪಣಂದು ಬೈದೇರು ನಿಕುಲು ಈರು ಬತ್ತರಡ ಎಂಕುಲು ಬೇತೇರನ್ಲ ಕೇನುಜ ಈರ್ನೊಟ್ಟಿಗೆ ಮಾತ್ರ ಸಂಬಂಧನು ಜೋಡಿಸವ ಬೊಕ್ಕ ಮಾತ ದೇಹದಾರನ್ನು ಮರಪ ಇತ್ತೆ ಬಾಬಾ ತಮ್ಮ ಪ್ರತಿಜ್ಞೆನು ನೆನಪು ಮಲ್ಪೇರು ಬಾಬಾ ತೀರಿಪೇರು ಎನ್ನ ಜೊತೆ ಯೋಗನ್ ದೀಪ ನೆರೆದವರನೆ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು ನಿಕುಲು ಹೊಸ ಪ್ರಪಂಚದ ಮಾಲೀಕ ಆದು ಬಿಡ್ಪಾರು ಇಂದು ನಿಕಲ್ನ ಗುರಿ ಉದ್ದೇಶವಾದುಂಡು ರಾಜ್ಯರ್ನ ಜೊತೆ ಅವಶ್ಯವಾದ ಪ್ರಜೆಕುಲ ಆಡಾಪುನು ಬೊಕ್ಕ ರಾಜ್ಯರಿಗೆ ದಾಸದಾಸಿಯರ್ಲ ಬೋಡು ಬಾಬಾ ಮಾತ ಪಾತ್ರನು ತೆರಿಪ ಒಂದು ಪೇರು ಯೋಗುಡು ಪೂಜಿಂದಿತ್ತುಂಡ ದೈವಿ ಗುಣಗಳನ್ನು ಧಾರಣೆ ಮಲ್ಪೆರ ಅಪ್ಪುಜಿ ಬಂದಿತ್ತುಂಡ ಶ್ರೇಷ್ಠ ಪದವಿನ ಇಂಚ ಪಡೆಪರು ಇಲ್ಲಲು ವಾಂಡಲು ಒಂಜಿ ಪಾತ್ರದ ಮಿತ್ತು ಪೆಟ್ಟುಲಡೆ ಒಂದುಪ್ಪುಂಡು ಆಯ್ನೆರ್ದವರ ಬಾಬಾ ಬರಪೇರು ನಿಕಲ್ನ ಇಲ್ಲಲು ಕಳಹ ಉಂಡು ಪಂಡ ಪೆಟ್ಟ ಒಂದುಂಡು ಆಯ್ನೆರ್ದವರನೆ ಜ್ಞಾನ ಉಂತುಜಿ ಬಾಬಾಕೇನುವೆರು ಸ್ತ್ರೀ ಪುರುಷ ರಡ್ಜಲ್ಲ ಸರಿಯಾದ ನಡತೊಂದುಲ್ಲರ ನಡವಳಿಕೆ ಮಸ್ತ್ ಎಡ್ಡೆಪ್ಪುಡು ಕೋಪದ ಅಂಶಲ ಉಪ್ಪೆರಬಲ್ಲಿ ಇತ್ತೆಂದು ಪ್ರಪಂಚಡು ಏತೊಂಜಿ ಏರುಪೇರು ಅಶಾಂತಿ ಉಂಡು ನಿಕಲೆಡ ಮಸ್ತ್ ಜನ ಜ್ಞಾನ ಯೋಗುಡು ದುಂಬು ಪೋಂದು ಗುಡ್ಪೇರು ಬೊಕ್ಕ ನಲ್ಲ ಹೆಚ್ಚಿನ ನೆನಪು ಮಲ್ಪೆರೆ ಸುರು ಮಲ್ಪೇರು ನಿಕಲ್ನ ಅಭ್ಯಾಸಲ ಸಹ ಎಡ್ಡೆ ಆಪುಂಡು ಬೊಕ್ಕ ಬುದ್ಧಿ ವಿಶಾಲ ಆದು ಬಿಡುಪುಂಡು ಬಾಬಾಗೆ ಎಲ್ಲಿಯ ಚಿತ್ರೊಳಿ ಆತೊಂಜಿ ಇಷ್ಟ ಆದು ಪೂಜಿ ಆಯ್ನೆರ್ದವರ ಬಾಬಾ ತೀರಿಪೇರು ಜೋಕ್ಲೆ ಮಲ್ಲ ಮಲ್ಲ ಚಿತ್ರ ಪಡು ವಿದಯಿಗೆ ಮುಖ್ಯ ಸ್ಥಾನಡು ಚಿತ್ರೊಂದಿಲೆ ಎಂಚ ನಾಟಕದ ಮಲ್ಲ ಮಲ್ಲ ಚಿತ್ರೊಂದಿಪ್ಪೆರತ್ತೆ ಎಡ್ಡೆಡ್ಡೆ ಚಿತ್ರನು ಮಲ್ಪಲೆ ಎಂಚ ಪಂಡ ಅಂಚೆನೆ ಉಪ್ಪೆರಬಲ್ಲಿ ಏನಿದ ಚಿತ್ರಲ ಸಹ ಮಲ್ಲ ಮಲ್ಲಾದು ಮಲ್ಪಲೆ ಇಂಚಿನ ಸ್ಥಾನೋಡುದಿಲೆ ಅಡೆಗೆ ಮಾತನಲ ದೃಷ್ಟಿ ಪೋಪುಲೆ ಕೊಪ್ಪುಡು ಶೀಟದ ಮಿತ್ತಲ ಸಹ ಬಣ್ಣ ಈತ್ ಎಡ್ಡೆ ಅದುಪ್ಪಡು ಅವು ನೀರು ಅತ್ತಂಡ ಪುಗೆಟ್ ಹಾಳೆಯರಬಲ್ಲಿ ಮುಖ್ಯ ಸ್ಥಾನೋಡು ಇಂಚಿನ ಚಿತ್ರೊಂದಿಲೆ ಇಜ್ಜೆ ಎಲ್ಪಾಂಡಲ ಪ್ರದರ್ಶನ ಉಪ್ಪುಂಡ ಪಂದಿತ್ತಂಡ ಮುಖ್ಯವಾದ ಮಲ್ಲಾಯಿನ ರಡ್ಡು ಮೂಜಿ ಚಿತ್ರೊಳೆ ಯಾವು ಈ ಗೋಳದ ಚಿತ್ರಳ ಸಹ ವಾಸ್ತವಡು ಗೋಡೆಡುಪ್ಪುಡು ಭಳೆ ಐನು ಎನ್ಮ 10 ವ್ಯಕ್ತಿಲು ದೆರ್ಪುನಂಚಿತ್ತುಂಡಲ ಮಲ್ಲಜ್ಜಿ ಏರೇ ದೂರೊಡ್ದು ತುಯ್ಯರಡ ಹೊರನೆ ಸ್ಪಷ್ಟವಾದ ಗೊತ್ತಾದು ಬಿಡ್ಕೊಂಡು ಸತ್ಯ ಯುಗುಟಂತೂ ಈತು ಮಾತ ಧರ್ಮಲು ಪೂಜಿ ಮಾತೆರ್ಲ ಬರ್ಪುನನೇ 5 ಬೊಕ್ಕ ಸ್ವರ್ಗಡ ಅಂತವು ಸುರುಕು ಕೆಲವರೆ ಮನುಷ್ಯರು ಪೇರು ಇತ್ತೆ ಸ್ವರ್ಗವಾದುಂಡೆ ಅತ್ತು ನರಕನೆ ಪಂಡು ಇಂದೆತ್ತ ಬಗ್ಗೆ ಮಸ್ತು ಎಡ್ಡೆ ತೆರಿಪವಳಿ ಏರೆ ಬರಡು ಅಕ್ಲಿಗೆ ತೆರಿಪಲೆ ಮಲ್ಲ ಮಲ್ಲ ಚಿತ್ರೊಪ್ಪಡು ಎಂಚ ಪಾಂಡವರನ ಮಲ್ಲ ಮಲ್ಲ ಪ್ರತಿಮೆಯನ್ನು ಮಲ್ಪವಿರು ನಿಕುಲ್ಲ ಪಾಂಡವರತ್ತೆ ಶಿವ ಬಾಬಾ ಸಂಗಮೊಡೆ ಹೋದವೆರು ಶ್ರೀಕೃಷ್ಣೆ ಸತ್ಯಯುಗತ ಸುರುತ್ತ ರಾಜಕುಮಾರ ಆದುಲ್ಲೆ ನಿಕುಲು ತೆರಿಪೊಂದು ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತು ಬಿಡ್ಪಾರು ಕೆಲವರು ಓದೊಂದು ಬುರ್ದು ಬಿಡ್ಪೇರು ಶಾಲೆಡ್ಲ ಸಹ ಕೆಲವರು ಸರಿಯಾದ ಓದುಜಿ ಪಂದಿತ್ತನ ವಿದ್ಯೆಯನ್ನು ಬುರ್ದು ಬಿಡ್ಪೇರು ಅಂಚನೆ ಮುಲ್ಪಲ ಸಹ ಮಸ್ತ್ ಜನೊಲ್ಲೇರು ಆಕಳು ವಿದ್ಯೆಯನ್ನು ಬುರ್ದು ಬಿಡ್ಪೇರು ಐದವರ ಆಕಳು ಸ್ವರ್ಗುಡು ಬರ್ಪೇರೆ ಯಾನು ವಿಶ್ವದ ಮಾಲೀಕ ಏನರ್ದು ಒವ್ವೆ ರಡ್ಡು ಶಬ್ದನು ಕೇಂಡಲ ಸಹ ಸ್ವರ್ಗುಡು ಅವಶ್ಯವಾದ ಬರ್ಪೇರು ದುಂಬು ಪೊಯ್ಲೆಕನೆ ಮಸ್ತ್ ಜನ ಬತ್ತದ ಕೇನುವೆರು ಪೂರ್ಣ ಜ್ಞಾನ ಸ್ಥಾಪನೆ ಆಪುಂಡು ಕಲ್ಪದ ಪಿರೋದ ಲೆಕ್ಕನೆ ಜೋಕುಲು ತೆರಿವೇರು ಎಂಕುಲು ಮಸ್ತ್ ಸರಿ ರಾಜ್ಯನು ಪಡೆತ ಬೊಕ್ಕ ಕಳೆಯೊಂದ ವಜ್ರ ಸಮಾನ ಆದುಲ್ಲರು ಕೂಡ ಕವಟದ ಸಮಾನ ಆದು ಬಿಡ್ತಾರು ಭಾರತ ವಜ್ರ ಸಮಾನ ಆದಿತ್ತಂದು ಕೂಡ ಇತ್ತ ಎಂಚಿನ ಆದುಂಡು ಭಾರತ ಅಂತೂ ಅವೇ ಆದು ಪಡತ್ತೆ ಈ ಯುಗಕ್ಕೂ ಪುರುಷೋತ್ತಮ ಸಂಗಮಿಗ ಪಂಡು ಪನೋಡಾಪುಂಡು ಉತ್ತಮ ಇರದಿಲ್ಲ ಪಂಡ ಎಡ್ಡೆ ಇರದಿಲ್ಲ ಎಡ್ಡೆ ಪುರುಷರ್ಲ ಉಳ್ಳೇರು ಒರಿನಕುಲು ಕನಿಷ್ಠ ಆದುಲ್ಲೇರು ಏರು ಪೂಜ್ಯ ಆದುಲ್ಲೇರು ಆಕುಲೆ ಪೂಜಾರಿ ಆದುಲ್ಲೇರು 84 ಜನ್ಮನು ಪಡಪೇರು ಈ ಶರೀರ ಸಮಾಪ್ತಿಯಾಂಡು ಆತ್ಮ ತಮೋ ಪ್ರಧಾನವಾದು ಬಿಡ್ತುಂಡು ಏಪ ಸತೋ ಪ್ರಧಾನ ಆದುಪ್ಪರು ಅಪಗ ಪೂಜೆ ಮಲ್ತೊಂದಿಜ್ಜಂಡು ಚೈತನ್ಯ ಹೊಡಿತಾರೆ ಇತ್ತೆ ಶಿವಬಾಬನ ಚೈತನ್ಯರು ನೆನಪು ಮಲ್ಪರು 5 ಬೊಕ್ಕ ಪೂಜಾರಿ ಆದುಪ್ಪರು ನಿತ್ತಂಡ ಕಲ್ಲುನು ಪೂಜೆ ಮಲ್ಪರು ಇತ್ತೆ ಬಾಬಾ ಚೈತನ್ಯವಾದುಲ್ಲೇರತ್ತೆ ಕೂಡ ಮೇರ್ನನೆ ಕಲ್ಲದ ಮೂರ್ತಿನ
ಮೂರ್ತಿಯಾದ ಮಲ್ತದು ಪೂಜೆ ಮಲ್ಪೆರು. ರಾವಣ ರಾಜ್ಯಡು ಭಕ್ತಿ ಶುರುವಾಪುಂಡು. ಆತ್ಮಲಂತೂ ಅಕುಲೆ ಅಂಡ ಭಿನ್ನ ಭಿನ್ನ ಶರೀರ ಧಾರಣೆ ಮಲ್ತೊಂದು ಬೈದೇರು. ತೀರ್ಥ ಜಪ್ಪು ನೆರೆದವರನೇ ಭಕ್ತಿ ಶುರುವಾಪುಂಡು. ಬಾಬಾ ಬತ್ತದು ಜ್ಞಾನವನ್ನು ಕೊರ್ಪು ನೆರೆದವರ ದಿನ ಆದುಪ್ಪುಂಡು. ಬ್ರಾಹ್ಮಣರದು ದೇವತೆ ಆದು ಬಿಡ್ಪೇರು. ಇತ್ತೆಂತು ನಿಖಿಲೆನು ದೇವತೆ ಪಂದು ಪನ್ಪುಜೆರು. ಬ್ರಹ್ಮಲ ಸತ್ಯಯುಗೊಟ್ಟು ಪೂಜೆರು. ಅಂಡ ಮುಲ್ಪ ತಪಸ್ಸು ಮಲ್ತೊಂದುಲ್ಲೆರು. ಮನುಷ್ಯ ಅದುಲ್ಲೆರತ್ತೆ. ಶಿವಗು ಶಿವ ಪಂದೇ ಪನ್ಪೇರು. ಈ ಬ್ರಹ್ಮಡೊಲ್ಲೆರತ್ತೆ. ಆಂಡಲ ಸಹ ಶಿವಪಾಪ ಪಂದೇ ಪನೋಡಾಪುಂಡು ಬೇತೆ ಒವ್ವೇ ಪುದರ್ನ ದಿಯರ ಸಾಧ್ಯಜ್ಜಿ ಬೇರಡ ಶಿವಪಾಪ ಬರ್ಪೇರು. ಆರು ಜ್ಞಾನ ಸಾಗರ ಆದುಲ್ಲೆರು. ಈ ಬ್ರಹ್ಮನ ಶರೀರದ ಮೂಲಕ ಜ್ಞಾನವನ್ನು ಕೊರ್ಪೇರು. ಆಯ್ದವರ ಚಿತ್ರ ಇಂಚಿನೇನು ಸಹ ಮಸ್ತ್ ತಿಳುವಳಿಕೆರ್ದು ಮಲ್ಪೋಡಾಪುಂಡು. ಇಂದೆಟ್ಟು ಬರವಣಿಗೆ ಕೆಲಸ ಬರ್ಪುಂಡು. ಪತಿತ ಪಾವನ ನೀರ್ದ ಸಾಗರ ನೀರ್ದ ಸುದಿಕುಲಾದುಂಡೆ ಅತ್ತು ಜ್ಞಾನದ ಸಾಗರ ಅರೆರ್ದು ಪಿದಡ್ನ ಜ್ಞಾನದ ಗಂಗೆರಾಯನ ಬ್ರಹ್ಮಕುಮಾರ ಕುಮಾರಿಯರೇ ಅಕ್ಲೆಗ್ ಬಾಬಾ ಜ್ಞಾನವನ್ನು ಕೊರ್ಪೇರು. ಬ್ರಹ್ಮನ ಮೂಲಕ ಏರು ಬ್ರಾಹ್ಮಣರಾಪೇರು ಅಕುಲೆ ದೇವತೆಯಾಪೇರು. ವಿರಾಟ ರೂಪದ ಚಿತ್ರವನ್ನು ಸಹ ಮಸ್ತ್ ಮಲ್ಲ ಅದು ತೆಜಿಪೇರು. ಇಂದು ಮುಖ್ಯ ಚಿತ್ರವಾದುಂಡು. ಬಾಬಾ ತೆರಿಪವಂದುಲ್ಲೇರು. ಮಧುರ ಜೋಕ್ಲೆ ಇತ್ತೆ ತಮ್ಮ ಬುದ್ಧಿನ ಶ್ರೇಷ್ಠ ಮಲ್ತು ನಡಾಪುಂಡು. ಬಾಬಾ ಏಪ ಮೊಕ್ಕಲ್ನ ಕುದೃಷ್ಟಿ ಉಂಡು ಪಂದು ತೂವೊಂದು ಪೆರೋ ಅಪಗ ಮೊಕ್ಕಲೆರ್ದು ನಡಪೆರ ಸಾಧ್ಯ ಇಜ್ಜಿಂದು ತೆರಿವೇರು. ನಿಖಲ್ನ ಆತ್ಮ ಇತ್ತೆ ತ್ರಿಕಾಲದರ್ಶಿ ಆದುಂಡು. ಇಂದಿನ ಕೆಲವೆರೆ ವಿರಳತೆ ತೊನುವೆರು. ಮಸ್ತ್ ಮಂದ ಬುದ್ಧಿದಾಕುಲು ಆದುಲ್ಲೇರು. ಆರು ಅಕುಲು ಬಾಬಾಗ ವಿಚ್ಛೇದನನು ಕೊರ್ದು ಬಿಡುಪೇರು. ಇನ್ನೊಂದು ಜೋಕುಳು ತೆರಿವೇರು. ರಾಜಧಾನಿ ಸ್ಥಾಪನೆ ಒಂದುಂಡು. ಐಟು ಮಾತೆರ್ಲ ಬೋಡು ಅಂತ್ಯುಡು ಮಾತಲ ಸಾಕ್ಷಾತ್ಕಾರ ಆಪುಂಡು. ಫಸ್ಟ್ ಕ್ಲಾಸ್ ದಾಸದಾಸಿಯರ್ಲ ಆಪೇರು. ಫಸ್ಟ್ ಕ್ಲಾಸ್ ದಾಸಿಯರು ಕೃಷ್ಣನ ಪಾಲನೆ ಮಲ್ಪೇರು. ಪಾತ್ರೆ ದೆಕ್ಕುನಕುಲು ಸ್ವಚ್ಛ ಮಲ್ಪುನಕುಲು ಮಾತೆರ್ಲ ಉಪ್ಪೇರು. ಪಂಡ ಮುಲ್ಪೊಡ್ದೆ ಮಾತೆರ್ಲ ತಯಾರಾಪೇರು. ಸುರುತ್ತ ನಂಬರ್ದಾಕುಲು ಅವಶ್ಯವಾದ ಎಡ್ಡೆ ನಂಬರ್ನ ಪಡೆಪೇರು. ಇದು ಮಾತೆರೆಗಳ ಅನುಭವ ಪುಂಡು. ಬಾಬಾಗ ಜೋಕ್ಲೆರ್ದು ತೆರಿಯುಂಡು. ಮಕ್ಕಳು ಮುರುಳಿನ ಮಸ್ತ್ ಎಡ್ಡೆ ತೆರಿವೇರು. ಆಂಡ ಯೋಗ ಮಸ್ತ್ ಕಡಿಮೆ ಉಂಡು. ಕೆಲವು ಸ್ತ್ರೀಯರು ಪುರುಷರದೆಲ್ಲ ದುಂಬು ಹೋಪೇರು. ಓರಿ ಜ್ಞಾನೋಡಿತ್ತೆರಡ ಬಾಬಾ ನನ್ನೊಂಜಿ ಚಕ್ರ ಸರಿ ಇಜ್ಜಿ ಪಂದು ಪನ್ಪೇರು. ಓರಿ ನನ್ನವರಿಯನ್ನು ಎಚ್ಚರಿಸೋಡಾಪುಂಡು. ಪ್ರವೃತ್ತಿ ಮಾರ್ಗದ ಆದುಂಡತ್ತೆ. ರಡ್ಡು ಚಕ್ರಗಳು ಸಮಾನ ಆದುಪ್ಪೋಡು. ತಮ್ಮ ಸಮಾನರನ್ನ ಅದು ಮಲ್ತನೋಡು. ಅಂತ್ಯುಡು ನಿಕಲು ಪ್ರಪಂಚನೆ ಮರೆತು ಪೋಪರು ತೆರಿವರತ್ತೆ. ಎಂಕುಲು ಹಂಸಲಾದುಲ್ಲ. ಮೊಕ್ಕಲು ಕೊಕ್ಕರಲಾದುಲ್ಲೇರು. ಕೆಲವೆರಡ ಕೆಲವು ಅವಗುಣಕುಲೊಪ್ಪುಂಡು. ಪರಿಶ್ರಮ ಮಸ್ತು ಉಂಡು. ಆಂಡಲ ಸಹಜವಾದುಂಡು. ಸೆಕೆಂಡರಿ ಜೀವನ್ಮುಕ್ತಿ ಕವಡೆಲ ಖರ್ಚಿಜ್ಜಂದೆ ಶ್ರೇಷ್ಠ ಪದವಿನ ಪಡೆಯಲಿ. ಏರು ಪಡವೆರಾದುಲ್ಲೆರೋ ಅಕುಲು ಎಡ್ಡೆ ಸರ್ವಿಸ್ ಮಲ್ತೊಂದುಪ್ಪೇರು. ಇನ್ನೊಂದು ತೆರಿದಿನತ್ತೆ. ಏರು ಎಂಚೆಂಚ ಬೈದೇರು. ಮಸ್ತ್ ಕನಪುನಕುಲು ಇನಿ ಇಜ್ಜಿ ಬೊಕ್ಕ ಬಡವೆರು ಮಸ್ತ್ ಶ್ರೇಷ್ಠ ಪದವಿನ ಪಡೆಯೊಂದುಲ್ಲೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನಂಚಿನ ಜೋಕ್ಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನದ ಕಡುಗೊಡು ನೆನಪುದ ಹರಿತುನು ಜಿಂಜೇರೆ ಕರ್ಮ ಮಲ್ತೊಂದು ಅಂತರ್ಮುಖಿಯಾಗಿ ಅಭ್ಯಾಸ ಮಲ್ಪೋಡು. ಯಾನ ಆತ್ಮ ಅದುಲ್ಲೆ ಯಾನ ಆತ್ಮಗೂ ಬಾಬನ ಆದೇಶ ಬಂದು ನಿರಂತರ ಏನನ್ನು ನೆನಪು ಮಲ್ಪುಲೆ. ಓರಿ ಬಾಬನೊಟ್ಟಿಗೆ ಸತ್ಯ ಪ್ರೀತಿಂದಿಲೆ. ದೇಹ ಬೊಕ್ಕ ದೇಹದ ಸಂಬಂಧರದು ಮಮತ್ವನು ದಿತ್ತು ಬಿಡ್ಲೆ. ರಡ್ಡು ಪ್ರವೃತ್ತಿಡಿತ್ತೊಂದು ಓರಿ ನನುರಿಯನ್ನು ಎಚ್ಚರಣೆ ಮಲ್ಪುಲೆ. ಹಂಸಾದ ಎಡ್ಡೆ ಪದವಿನ ಪಡೆಯುಡು. ಕ್ರೋಧದ ಹಂಸನು ಸಹ ದೆಪ್ಪುಡು. ತಮ್ಮ ಬುದ್ಧಿನ ಶ್ರೇಷ್ಠ ಮಲ್ತನೋಡು. ವರದಾನ ಸಾಕ್ಷಿಯಾದಿತ್ತೊಂದು ಕರ್ಮೇಂದ್ರಿಯಡು ಕರ್ಮ ಮಲ್ಪುನಂಚಿನ ಕರ್ಮ ಪತನದ ಕರ್ತತನದ ಭಾನೊರ್ದು ಮುಕ್ತ ಅಶರೀರಿ ಭವ. ಏಪ ಬೋಡೋ ಅಪಗ ಶರೀರುಡು ಬಲೆ ಬೊಕ್ಕ ಏಪ ಬೋಡೋ ಅಶರೀರಿಯಾದ ಬುಡ್ಲೆ. ಒವ್ವಾಂಡಲ ಕರ್ಮ ಮಲ್ಪೋಡು ಪಂಡಿತ್ತಂಡ ಕರ್ಮೇಂದ್ರದ ಆಧಾರದೆ ತೊನ್ಲೆ. ಆಂಡ ಆಧಾರದೆ ತೊನ್ನಕುಲು ಯಾನ ಆತ್ಮ ಅದುಲ್ಲೆ ಇನ್ನೇನು ಮರಪೆರಬಲ್ಲಿ. ಮಲ್ಪವನಂಚಿನಕುಲು ಹತ್ತು ಮಲ್ಪುನಂಚಿನಕುಲು ಮಲ್ಪವನಂಚಿನಕುಲು ಎಂಚ ಬೇತೆಕ್ಲೆರ್ದು ಕೆಲಸ ಮಲ್ಪವರು. ಅಪಗ ಆ ಸಮಯಡು ನಿಕ್ಲೆನು ಬೇತೆ ಬಂದು ತೆರಿವರು. ಅಂಚನೆ ಸಾಕ್ಷಿಯಾದ ಕರ್ಮೇಂದ್ರಿಯಡು ಕರ್ಮ ಮಲ್ಪಲೆ. ಅಪಗ ಕರ್ತಾಪನದ ಭಾನೊರ್ದು ಮುಕ್ತ ಅಶರೀರಿಯಾದ ಉಡುಪರು. ಕರ್ಮ ಮಲ್ತೊಂದು ಮಧ್ಯ 1-2 ನಿಮಿಷ ಅಂಡಲ ಸಹ ಅಶರೀರಿಯಾಪನ ಅಭ್ಯಾಸ ಮಲ್ಪನಾಗ ಅಂತ್ಯದ ಸಮಯಡು ಮಸ್ತ್ ಸಹಕಾರ ತಿಕ್ಕೊಂಡು. ಸ್ಲೋಗನ್ ವಿಶ್ವರಾಜನ ಆವುಡು ಪಂಡಿತ್ತಂಡ ವಿಶ್ವಗೂ ಸಕಾಸನು ಕೊರ್ಪುನಂಚಿನಕುಲಾದುಪ್ಪುಲೆ. ಅಚ್ಚ ಓಂ ಶಾಂತಿ.